ಮಾತೆರೆಕ್ಲ ಸೊಲ್ಮೆಲು ತನಕ ತಿಕ್ಕದಿನ ವರತ್ತ ಬಲೊಟ್ಟು ಸೋರ್ಕಿರಂಚಿತ್ತಿನ ಮೈಸಾಸುರೆ ಲೋಕ ಕಂಟೆಕಾದ ಮೆರೆದು ಅನ್ಯಾಯ ಅಕೃತ್ಯ ಅಧರ್ಮಡು ಮೆರೆಪಿಂಚಿತ್ತಿನ ಪೊರ್ತುಡು ಇಡೀ ಮೂಜಿ ಮೂರ್ತಿಲೇನು ಉಂಡು ಮಲ್ದಿಚ್ಚಿತ್ತಿನ ಜಗನ್ಮಾತೆ ಅಪ್ಪೆ ದುರ್ಗೆ ಮೈಸಾಸುರನ ಸಂಹಾರಗ ಬೋಡಾದು ಮೈಸಾಸುರನ ಕೆರ್ದು ಲೋಕನು ಒರಿಪರೆ ಬೋಡಾದು ಓರ್ಂಬ ರಾತ್ರಿ ಕುಟುಂಬ ಪಗೆಲು ಒಡ್ಡುದು ಗೆಲ್ಮನ ತೂತಿಂಚಿತ್ತಿನ ದಿನನೇ ನಮ್ಮ ನವರಾತ್ರಿ ಹತ್ತಂದಂಡ 6ನೇ ಮನ್ಪ 10ನೇ ದಿನ ತಾನು ಕಾಂಡೆ ವಿಜಯದಶಮಿ ಹತ್ತಂದಂಡ ದಸರಾ ಬಂದು ಆಚರಣೆ ಮಲ್ಪ ವರ್ಷದ ಮೂಜರ ಶ್ರೇಷ್ಠವಾಂಚಿತ್ತಿನ ಮುಹೂರ್ತಲೆಡು ಈ ವಿಜಯದಶಮಿಲ ಒಂಜಿಗೆ ಬಂದಿಲ್ಲ ಅಂಚಾತ್ರ ನಮ್ಮ ತುಳುನಾಡು ಒವ್ವೇ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುಣ 6ನೇ ಮಿದ ಪೊರ್ತು ಐಟ್ಲ ವಿಶೇಷವಾದ ವಿಜಯದಶಮಿದ ಕೆಲಸ ಮಲ್ಪನೆ ನಮ್ಮ ತೂವಂದೆ ಉಪ್ಪ ಅಂಚಿತ್ತಿನ ನಮ್ಮ ತುಳುನಾಡದ ಒಂಜಿ ಪುಗಾರ್ಥದ ಪರ್ವಕಾಲ 6ನೇ ಮಿದ ಈ ಪೊರ್ತುಡು ನಮ್ಮ ಒಂಜಿ ಮಲ್ಲ ಸಂಪ್ರದಾಯ ಪಿಲಿತ್ತ ನಲಿಕೆ ಹೊಸ ದೇಕಿ ಕೊರಡು ಐತ ಸಂಪ್ರದಾಯ ಒರಿಪೋಡು ಪನ್ಪಿನ ಮಲ್ಲ ದಿಟ್ಟಿದಿ ಒಂದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರ್ಯ ಮಿಥುನ್ ರೈ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿ ಪಿಲಿ ನಲಿಕೆ ಕರಿನ ವರ್ಷ ಒಂದುವೆ ನಮ್ಮ ಕುಡ್ಲದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾನೂನು ವಿದ್ಯಾಲಯದ ಅಂಗನೋಡು ಉಣ್ಣು ಮಲ್ದಿಚ್ಚಿತ್ತಿನ ಲೇಸಿ ನಿಕಲ ಮಾತನ್ನ ಸಾಕಾರ ಸೆಕೊಂಡು ಎಡ್ಡೆ ರೀತಿ 3 ಇತ್ತ ಅವೇ ಒಂಜಿ ಪಂತನು ಮಣ್ಣ ಗುಡ್ಡದ ಈ ಪುಣ್ಯದ ತಲಟೆ ಮಲ್ತೊಂದಲ ಬಂದಲೆ ಈ ಪೊರ್ತುಡು ಈ ಲೇಸಿ ಸಾಕಾರ ಕೊಡ್ತಿನ ಸುಮಾರು ಜನ ನಮ್ಮೊಟ್ಟುಗುಲೇರು ಒಂಜಿ ಏಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಆಯ್ತಾ ಒಟ್ಟುಗು ಡ್ರೀಮ್ ಕಿಚನ್ ಆಯ್ತಾ ಒಟ್ಟುಗು ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮೊಗಲು 14 ಲಕ್ಷಡು ಎಡ್ಡೆ ರೀತಿಯ ಇಲ್ಲನ್ನು ಕಟ್ಟೋದು ಕೊರ್ಪೇರ ಐಕ್ ಬೋಡು ಓಡಪಿನ ವ್ಯವಸ್ಥೆ ಎಲ್ಲ ಮತ್ತೊಂದು ರಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಜಲ ರೈಸ್ ಸಿಟಾಡೆಲ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಪ್ರಾಪರ್ಟೀಸ್ ಅಂಚನೆ ಅರುಣ ಮಸಾಲಾ ಮಕ್ಕಳಿಗೆ ಮಾತಿರಲ್ಲ ಸ್ವಲ್ಪ ಸಂದ ಬಂದಲೆ ಇನಿತ್ತ ಈ ಕೂಟಡು ಕುಡಂಜಿ ನಮ್ಮ ಜಿಲ್ಲೆದ ಭರ್ತದ ಕೂಟ ಬರಂಡು ಪಿಲಿತ್ತ ನಲ್ಕೆಡೆ ಬಾರಿ ಊಂಚಿದ ಕೂಟ ಏತು ಊಂಚಿ ಇತ್ತಂಡಲ ಪಂಥ ಪನ್ನಗ ಮಾತೆರ್ಲ ಒಂಜೆ ಲೆಕ್ಕ ಅದು ಅಕಲ ಬಗೆಟೇನು ಹೆಚ್ಚ ಬನರೆ ಪೋಪುಜಿ ಪನ್ಪಿನೆಡ್ದು ಅಕಲ ನಲ್ಕೆನೆ ತೂದು ನಿಕುಲೆ ತೆರೆಯೋಲೆ ಬಂದು ಪನೊಂದು ಅಕಲ್ನ ಆ ಪಿಲಿತ್ತ ಚಾತುರ್ಪುನು ಲತ್ತದು ಅಜತ್ತದು ಅಂಚಿ ದಂಗಂದಿ ಲೆಕ್ಕ ಇಂಚಿ ತೊಲಂಕಂದಿ ಲೆಕ್ಕ ತೀರ್ಪು ಕರ ಕುಲ್ದೇರು ನಮ್ಮ ಪುಗಾರ್ತದ ಮೂಜಿ ತೀರ್ಪುಗಾರರಾಯನ ಒಂಜಿ ವೆಂಕಟೇಶ್ ಭಟ್ ಅಂಚನೆ ಕೂಟುಂಡು ಮಲ್ದಿನ ಮಿಥುನ್ ರೈಕಲು ಅಂಚನೆ ಕುಡರಿ ತುಳುನಾಡ್ದ ವಿದ್ವಾಂಸ ಕೆ ಪೇಜವರ ಮಕ್ಕಳ ಒಟ್ಟಿಗೂ ಭಿನ್ನಾಧಿಕದ ಪೀಠೋಡು ಮುರ್ತಾತೇರು ನಮ್ಮ ರಾಜ್ಯದ ಆರೋಗ್ಯ ಸಚಿವರು ಇತ್ತದ ಸರ್ಕಾರದ ಒಂದು ಕ್ರಿಯಾಶೀಲ ರಾಜಕಾರಣಿ ಪಂಪಿನ ಪುಗಾರ್ತೆನ ತೊಂದಿನ ನಮ್ಮ ಈ ಜಿಲ್ಲೆದಾರೇನ ಯುಟಿ ಖಾದರ್ ಮೇರ್ಬೈದರ ನಿಗಳ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊಂಡಲ್ಲ. ಪ್ರಪ್ರಥಮವಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸರ್ವ ಜನರ ಪರವಾಗಿ ಮಿಥುನ್ ಮತ್ತು ತಂಡದ ನನ್ನ ವಿಶೇಷದ ಶುಭಾಶಯ ಮತ್ತು ಅಭಿನಂದನೆ ಸಲ್ಲಿಸುತ್ತಾ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪಾರಂಪರಿಕ ಅಥವಾ ಸಂಸ್ಕೃತಿವಾದಂಥ ಹುಲಿವೇಷ ಏನಿದೆ ಇದರ ಬಗ್ಗೆ ಬಹುಶಃ ನೋಡಲಿಕ್ಕೆ ಮಾತ್ರ ಅವಕಾಶ ಅಲ್ಲ, ಅದರ ಜೊತೆಯಲ್ಲಿ ಇದನ್ನು ಬಹುಶಃ ಈ ಸ್ಪರ್ಧೆಯನ್ನು ಏರ್ಪಡಿಸುವ ಮೂಲಕ ಅವರಿಗೆ ಕೂಡ ಪ್ರತಿ ವರ್ಷ ಕೂಡ ಅವರ ಒಂದು ಪ್ರತಿಭೆಯನ್ನು ಹೆಚ್ಚಾಗಿ ಬೇರೆ ಬೇರೆ ವಿವಿಧ ರೀತಿಯಲ್ಲಿ ಬಹುಶಃ ಆ ಒಂದು ಹುಲಿವೇಷಕ್ಕೆ ಸಂಬಂಧಪಟ್ಟ ಪ್ರತಿಭೆಯನ್ನು ಅನುಭವಿಸುವ ಮೂಲಕ ಈ ಒಂದು ಹುಲಿವೇಷಕ್ಕೆ ಕೂಡ ದೊಡ್ಡ ಶಕ್ತಿ ಕೊಟ್ಟ ಹಾಗೆ ಆಗಿದೆ. ಆದ ಕಾರಣ ಬಹುಶಃ ಎಲ್ಲ ಸ್ಪರ್ಧೆಗಳಿಗೂ ನಾನು ವಿಶೇಷ ಶುಭಾಶಯ ಸಲ್ಲಿಸಿ ಇದಕ್ಕೆ ಸಹಕರಿಸಿದ ಪ್ರತಿಯೊಬ್ಬರಿಗೂ ಕೂಡ, ಯಾಕೆಂತ ಹೇಳಿದರೆ ಬಹುಶಃ ಇದು ನೋಡುವಾಗ ಭಾಳ ಚೆನ್ನಾಗಿ ಕಾಣ್ತದೆ. ಹಿಂದೆ ಪಟ್ಟಂಥ ಶ್ರಮ ಬಹುಶಃ ನಾವೆಲ್ಲ ಇವತ್ತು ಆಲೋಚನೆ ಇವತ್ತು ಮಾಡಬೇಕಾಗ್ತದೆ. ಈ ಶ್ರಮ ಬರಬೇಕಾದ್ರೆ ಅದಕ್ಕೆ ತಾಳ್ಮೆ ಕೂಡ ಅಷ್ಟೇ ಇದ್ದಂಥ ಸಂದರ್ಭ ಮಾತ್ರ ಇವತ್ತು ಆಗ್ತದೆ. ಅದಕ್ಕಾಗಿ ಬಹುಶಃ ಮಿಥುನ್ ಇನ್ನಷ್ಟು ಶಕ್ತಿ ಬರುವಂಥ ಅವಕಾಶ ಇವತ್ತಾಗಲಿ. ಬಹುಶಃ ಇಂಥ ಕಾರ್ಯಕ್ರಮಗಳು ಬಹುಶಃ ಒಂದು ಮಾತಾಡಿಕೊಂಡು ಮುಂದಿನ ದಿನಗಳಲ್ಲಿ ಸರ್ವರಿಗೂ ಕೂಡ ಒಂದು ವಿಶೇಷವಾದ ಅವಕಾಶ ಸಿಕ್ಕಲಿ ಅಂತ ನಾನು ಇವತ್ತು ಆಶಿಸಿಕೊಳ್ಳುತ್ತಾ, ಸ್ಪರ್ಧೆ ಆದ ನಂತರ ಸ್ವಾಭಾವಿಕ ಇವತ್ತು ಒಂದು ಗೆಲುವು ಮತ್ತು ಸೋಲು ಇರಲೇಬೇಕಾಗ್ತದೆ. ಇಲ್ಲ ಸ್ಪರ್ಧೆ ಖಂಡಿತವಾಗಿ ಮುಗಿಲಿಕ್ಕಿಲ್ಲ, ನಮಗೆ ಯಾರು ಗೆಲ್ಲಿಕ್ಕೆ ಕೂಡ ಇಲ್ಲ. ಆದ ಕಾರಣ ಇವತ್ತಿನ ಗೆಲುವು ಅದು ಯಾರ ಗೆಲುವು ಕೂಡ ಅಲ್ಲ, ಇವತ್ತಿನ ಸೋಲು ಅದು ಯಾರೋ ಸೋಲು ಕೂಡ ಅಲ್ಲ. ಇವತ್ತಿನ ಗೆಲುವು ಅದು ಮಿಥುನ್ ರೈ ಮತ್ತು ತಂಡದ ಪರಿವರ್ತನೆ ಆಗಲಿ ಅಂತ ಹೇಳಿ ನಾನು ನಿಮ್ಗೆಲ್ಲರಿಗೂ ನನ್ನ ಶುಭಾಶಯ ಸಲ್ಲಿಸುತ್ತಾನೆ. ಮಾತು ಜೈ ಹಿಂದ್ ಜೈ ಕರ್ನಾಟಕ. ಸ್ವಲ್ಮೇಲೆ ಅಂಜನೆ ನಟೆ ಸಂಗೀತ ನಿರ್ದೇಶಕೆ ಗುರು ಕಿರಣ್ ಐತೆ ಅಂಜನೆ ನಮ್ಮ ಟಿವಿದ ಗುರುಕಾರ್ಯ ಡಾಕ್ಟರ್ ಶಿವಶರಣ್ ಚಂದ್ರ ಮಾತೆರನ್ನ ಮೋಕೆ ಎದುಕೊಂಡೊಂದು ಬತ್ತ ಸೇರ್ದಿನ ಕಲಾಭಿಮಾನಿಯಲ್ಲಿ ನೆದುಕೊಂಡೊಂದು ಇತ್ತೆ ವೇದಿಕೆಗೆ ಎದುಕೊಂಡೊಂದಲ್ಲ ಟೈಗರ್ ಕ್ಯಾಂಪು ಮಂಗಳೂರು ಪಿಲಿ ಬೊಕ್ಕ ಆಯ್ತೊಟ್ಟಿಗೆ ನಮ್ಮೊಟ್ಟಿಗೆ ಮಾರುತಿ ಅಂಶಾಲ ಕೊಂಚಾಡಿ ಜವನೆಲ್ಲ ಒಟ್ಟಿಗೆ ಮಾಡ್ತದೆ ಎಂಕಲು ಒಂಜಿ ಟೈಗರ್ ಕ್ಯಾಂಪ್ ಅಂತ ಪಿಲಿ ಮಾಡ್ತದೆ. ಎಂಕಲು ಪೋಯಿನ ವರ್ಷ ವಿನ್ನರ್ಸ್ ಆದಿತ್ತು. ಇಲ್ಲ ಹೆಂಗೆ ಮಲ್ಪನ ಪಿಲಿ ಪೂರ ಕರೆಕ್ಟ್ ಪೇಂಟಿಂಗ್ ಪೂರ ಕರೆಕ್ಟ್ ಆದ ಬೈದು
పావులలో అంచండి పావుల పూర ఎంకులు సాధారణ రడ్డేది స్టార్ట్ అయిన పావులు రడ్డు మూజి నాలుగు తిరుగుది పాడదా ఐదు ఒక అయిన్నే పావులు మొదలుతుంది అయిన ఒక ఆజి ఏలేటు తిరుగుది ఎన్మాడు తిరుగుది పూర పావులలో పాడదా
15 ನಿಮಿಷ ಅಂಡ್ 15 ನಿಮಿಷ ಅಂಡ್ ಮುಡಿಲ ಮುಡಿ ಹಾಕೋನೆಲ್ಲ ಅಂಚೇನೆ ಮುಡಿ ಅಂಕಲು ಮೂಜಿ ಟೈಪ್ಡು ಮುಡಿ ಹಾಕಿದ ಮೂಜಿ ಟೈಪ್ಲ ಮುಡಿ ಹಾಕ್ಲಿಕ್ಕನೆ ಹಾಕಿದ್ದೀನಿ ಯಾನೇ ಹಾಕಿದ್ದೀನಿ ಮುಡಿಲ ನಮಕ್ಕದೆಲ್ಲ ಮಲ್ಲ ಎಂದು ಹಾಕ್ತೀನಿ ಮುಡಿ ಪಂಡ ವೇಪಲ್ಲ ಹಾಕು ನಾನು 39 ವರ್ಷದ ಪಿಲಿ ಪಾಡೊಂದಿಲ್ಲ 20 ವರ್ಷ ಯಾನೇ ಜಪ್ಪಾದಿತ್ತು ಈ ಸರಿ 20 ವರ್ಷದ ಮಂಗಳದ ಟೈಗರ್ ಕ್ಯಾಂಪ್ ಅಂದು ಮಂಗಳದ ಎಂಕಲು ಫಸ್ಟ್ ಮಾರಿದ್ದ ಪಿಲಿ ಅಂಕಲು ಈ ವರ್ಷ 20ನೇ ವರ್ಷ ಎಂಕಲು ಜಪ್ಪ ಒಂದಿಲ್ಲ 20 ವರ್ಷದ ಜಪ್ಪ ಒಂದು 39 ವರ್ಷ ಪಿಲಿ ಆಡಿ ಮುಡಿ ಹಾಕಿದ್ದು ಕೂಲಿಯೇ ತಾಳ್ದೀನಿ ಕೂಲಿಯೇ ಇಜ್ಜಿ ಕೂಲಿ ಇಚ್ಛಂದೇನೆ ಮುಡಿ ಹಾಕೊಂಡು ಉಂಡಿತ್ತೆ ಪೂರ ದೀತಿನ ಕೂಲಿ ಅಂತಂದೆ ನಮ್ಮ ಒರಿಜಿನಲ್ ಕೂಲಿ ಇಜ್ಜಿ ಪೂರ ಕೂಲಿಲ್ಲ ದೀತಿನೇ ಎದುರದ ಸೆಟ್ ಇರೋದು ಬಾತಿನ ಪೂರ ಸೆಟ್ಟಿಗೆ ಮುಡಿ ಹಾಕಿದೆ ಹೋತೀನಿ ಕೂಲಿ
ನಿಮಿಷ ಅಖೇರಿದ ಮೂಜಿ ನಿಮಿಷ ಮಾತ್ರ. ಬದಲಾವಣೆ ದಾಲೆ ಪನ್ಪನಂಚಿನ ಬದಲಾವಣೆ ಜಡ್ಡೆ ಹೊಡಿತ್ತೆ ಪಿಲಿನಲ್ಲಿಕಾಡಿ ಆಂಡ ದಾದವಂಡ ಪೂರೆಲ್ಲ ಪೇಂಟಿಂಗ್ ಡಾವಡಿ ಅಥವಾ ಹಿಂದೆಟ್ ಆವಡಿ ತಾಸೆಲ್ಲ ಈ ಸಾರಿ ಪೋಯಿನ ವರ್ಷದಲ್ಲಿ ಈ ಸಾರಿ ಪೂರೆಲ್ಲ ನಮ್ಮ ಇಟ್ಲ ಮೂಜಿ ತಾಸೆ ಚರ್ಮದನೇ ಪಾಡ್ದ ಮೂಜಿಲ್ಲ ಅದಕ್ಕೆ ನಮ್ಮ ಕೋಲ್ ಸಮೇತ ಬೆತ್ತದ ಕಲ್ಲೆ ಹಾಕಿದ ತಾಸೆ ಬಟ್ಟುದೇರು ನಮ್ಮ ಬಾಲು ಮುಲ್ಲಕಾಡ್ದಾರೆ ಆರು ಎಡ್ಡೆ ಬೊಟ್ಟಿದ್ದೀರಿ ಎಡ್ಡೆ ತಾಸೆಲ್ಲ ಎಡ್ಡೆ ತಾಸೆ ಪೋಯಿನ ವರ್ಷ ಎಲ್ಲ ಎಡ್ಡೆ ಬೊಟ್ಟಿದ್ದೀರಿ ಪೋಯಿನ ವರ್ಷ ಎಂಕಲು ಚರ್ಮದ ಇಜ್ಜಿ ಒಂದು ಒಂಜಿ ಇಟ್ಟು ಬೋತಂದು ಈ ಸಾರಿ ಚರ್ಮದ ಪೂರೆಲ್ಲ ಪಾಡ್ದೇರು ಮಾತೆಲ್ಲ ಚರ್ಮದ ಪಾಡ್ದೇರು ಅಂಚದು ಪಿಲಿನಲ್ಲಿಕ್ಕೆ ಪೋಯಿನ ವರ್ಷದಲ್ಲಿ ಈ ಸಾರಿ ಎಡ್ಡೆ ಬೈದೇನೆ ನನ್ನೆಲ್ಲ ಒಂಚೂರು ಎಡ್ಡೆನೇ ಆವಡು ದಯವಂಡ ಪೂರ ಎಡ್ಡೆಲ್ಲ ಪಿಲಿತ ಗೇಮ್ ಪಂದ ಇರಲಿ ಪೂರ ಹೋಲ್ತೊಂಡೆಲ್ಲ ಪಲ್ಟಿಯೇ ಹಾಕೋನಿ ಸರ್ಕಸೇ ಉಪ್ಪೋನಿ ಬೊಕ್ಕ ಕಪ್ಪು ಪಿಲಿ ಪೂರ ಬುರ್ಚಿತ್ತನಿ ಕಪ್ಪು ಪಿಲಿ ಪನ್ಪನ ಇಜ್ಜತೆ ಪಚ್ಚೆ ಪಿಲ್ಲಿ ಅಂಡ್ ಎಂಕುಲು ಜೋಕುಲು ಉಪ್ಪು ನಡ್ದಿಂಚ ಒಂಜಿ ಪಚ್ಚೆ ಪಿಲ್ಲಿ ಇತ್ತು ದುಮ್ಮ ಒಂಜಿ ಕೂಟಾಡಿ ಏರಾಂಡಲ್ಲ ಒಂಜಿ ಮಾಸ್ಟರ್ ಆಯ್ನ ಪಚ್ಚೆ ಪಿಲ್ಲಿ ಪಾಡಿರು ಆಯ್ನ ಹೆಚ್ಚೆ ಬಚ್ಚೆ ಒಂದು ಇತ್ತೇರು ಪೂರ ಇತ್ತೇನೆ ಬೊಕ್ಕ ಕಪ್ಪು ಪಿಲ್ಲಿ ಇತ್ತೆ ಸ್ಟೈಲ್ ಆತೇನೆ ಒಟ್ರಾಸಿ ಆತೇನೆ ಅದಕ್ಕೆ ಇಂಚಿನ ಪಂದಿಜ್ಜ ಅವು ನಗರ ಒಂದು ಬೋಪುನ ಇಂಚಿನ ಬಂದು ಗೊತ್ತಾವು ಒಟ್ರಾಸಿ ಬಾಯಿ ಕೈ ಪಾಡ್ನಿ ಅವು ಪೂರ ಅವೊಂಜಿ ಹೇಸಿಗೆನೆ ಆತೇನೆ ಅವು ಕಪ್ಪು ಪಿಲ್ಲಿಗೆ ಒಂಜಿ ನಮ್ಮ ಪಿಲ್ಲಿನಲ್ಲಿ ಕೇಳಿ ಬುರ್ಚಿ ಬಂಪನ ನೆಡ್ಡು ಬೊಕ್ಕ ಚಿಟ್ಟೆ ಪಿಲ್ಲಿ ಆವಡಿ ಕಿನ್ನಿ ಪಿಲ್ಲಿ ಇಂಚಿನೆಲ್ಲ ಆವಡಿ ಬಂದರೆ ನಮ್ಮೊಟ್ಟಿಗೂ ಈತ ಬರ್ತು ಬಣ್ಣ 23 ನಿಮಿಷದ ಬರ್ತು ಪಿಲ್ಲಿನಲ್ಕೆ ನಲ್ತಿನಕರು ನಮ್ಮ ಕುಡ್ಲದ ಒಂಜಿ ಪುಗಾರ್ತದ ಕೋಟ ಟೈಗರ್ ಕ್ಯಾಂಪ್ ಆಯ್ತಾ ರಾಜ ಗುರುಕಾರಿ ಮೂರು ನಮ್ಮೊಟ್ಟಿಗೆಲ್ಲರು ಅರೇನ್ ಮಾನದಿಗೆ ಮಲ್ತೊಂದಲ್ಲಿರು ಕೋಟ ನೋಡು ಮಲ್ದಿನ ಮಿಥುನ್ ರೈಕುಲ್ ಅಂಚನೆ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣಚಂದ್ರ ಶಾಲದ ಬೆಚ್ಚಪ್ಪದ ಪದೆಪ್ಪದ ಒಟ್ಟಿಗೂ ನೆಂಪದ ಕಾಣಿಕೆ ಕೊಡ್ದು ತಿಲಿಕ ತಮ್ಮನ ಬಲ್ನ ಸಕಲ ಬಗೆಟ್ಲ ಮನೆಯ ಸುಮಾರು ಉಂಡು ಐನ್ ಪೂರ ತೀರ್ಪುಗಾರರೇ ಕೊಡ್ದು
ಬಂದ್ರೆ ಈ ಪೊರ್ತುಡು ನಮ್ಮೊಟ್ಟು ಗುಲ್ಲೇರು ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ದ ಗುರುಕಾರೆ ಸಂತೋಷ್ ಕುಮಾರ್ ಶೆಟ್ರಿ ಆರೇನರಿ ಬಿಲ್ಡರ್ ಹತ್ತಂದಂಡ ಡೆವಲಪರ್ ಪನ್ನಿರ್ ದೆಚ್ಚಾದ ಇವರಿ ಸಮಾಜ ಸೇವಕ್ಕೆ ಅಂತ ಪನ್ಪೆ ದಾಯ ಪಂಡ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಎಡಮ ವಿಧಾನಸಭಾ ಕ್ಷೇತ್ರ ಒಂಚನೆ ಒಂಜಿ ಸಂಸದರ ಕ್ಷೇತ್ರ ಸೇರಿದು ಐತ ಒಟ್ಟಿಗೂ ನಮ್ಮ ಎಂಡೋ ಸ್ವಲ್ಪ ಅಂದ ತೊಂದರೆ ಎತ್ತಿಂಚಿತ್ತಿನ ಆ ಕೊಕ್ಕಡ ಬೆಳ್ತಂಗಡಿ ಪರಿಸರದ ಕಲೆಗೆ ಬೋಡದ ಒಟ್ಟಿಗೂ ನೂದು ಆ ಶೌಚಾಲಯವನ್ನು ಕಟ್ಟೋದು ಕೊರ್ಪಿನ ವ್ಯವಸ್ಥೆಯನ್ನು ಮಲ್ದಿರು ನೂದು ಶೌಚಾಲಯ ಈ ಜಿಲ್ಲೆಗೆ ಕೊರ್ಪಿಂಚಿತ್ತಿನ ಮೂಲಕ ಸ್ವಚ್ಛ ಭಾರತದ ಕಲ್ಪನೆಗೆ ಸಾಕಾರ ಮಲ್ದಿನ ಸಂತೋಷ ನಗೋಜಿ ಮಲ್ಲ ತಾಟಿಪಾಡು ಅಂಜನೆ ಈ ಪೊಡ್ತು ನಂಗೆ ಸಹಕಾರ ಕೊಡ್ತೇವೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅದು ಗುರುಕಾರೆ ಸಂತೋಷ ಕುಡರ ಪನ್ಪುಂಡ 17 ಲಕ್ಷಗೂ ಪರ್ಲ ಗಂಟದ ಈ ಫ್ಲಾಟಿನ ಕೊರೊಂದುಲ್ಲರು ಐತ ಒಟ್ಟಿಗೂ ಫ್ಲಾಟ್ಗೆ ಬೋರ್ಡ್ ಆಪಿನ ಆ ಸಾಲ ಪಂಡ ಲೋನ್ದ ವ್ಯವಸ್ಥೆ ಎಲ್ಲ ಎಡ್ಡೆ ಬಿಲೆಕ್ಕೆ ಮಲ್ತು ಕೊರೊಂದುಲ್ಲರು ಅಂಚನೆ ಈ ಪೊರ್ತುಡು ಪಿಲಿ ನಲಿಕೆ 2015 ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿರಕಲು ಏಸ್ ಬಿಲ್ಡರ್ಸ್ ಅಂಡ್ ಪ್ರಮೋಟರ್ಸ್ ಆಪಲ್ ಮಥುರಾ ಪನ್ಪಿಚ್ಚಿತ್ರಕಲ ಪೊರ್ಲ ಗಂಟೆದ ಒಂಜಿ ಯೋಜನೆ ಒಂದು ಕೈತಲ್ದ ರಥ ಬೀದಿಡುಂಡು ಐತ ಒಟ್ಟಿಗೂ ಕೇನ್ ಪ್ರಾಪರ್ಟೀಸ್ ಒಡಿಪುದ ಕೇನ್ ಪ್ರಾಪರ್ಟೀಸ್ ಅಕಲ ಹೊಸತೊಂಜಿ ಯೋಜನೆ ನಿಲಯ ಕಲ್ಸಂಕದ ಕೈತಲ್ಡು ಬೇಗಡೆ ಬರ್ರೆ ಉಂಡು ಐತ ಒಟ್ಟಿಗೂ ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಜನಪ್ರಿಯ ಉರ್ಪೆಲರಿ ಅಂಚನೆ ಅರುಣ ಮಸಾಲ ಓವೇಂಜಿ ತೆನಸಿಗೆ ಪುರ್ಲು ಬೋಡು ಒಂದಂಡ ರುಚಿ ಬೋರ್ಡು ಒಂದಂಡ ಎಡ್ಡೆ ಮಸಾಲ ಬೋಡು ಅವಿನ ಅರುಣ ಮಸಾಲ ಕೊರೊಂದುಲ್ಲೇರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೊಕಲ ಸಹಕಾರ ಉಂಡು ಐತ ಒಟ್ಟಿಗೂ ಡ್ರೀಮ್ ಕಿಚನ್ ಎಡ್ಡೆ ಒಂಜಿ ಅಡ್ಪಿಲಾಗ ಬುಡಬೋಡ್ಪಿನ ವ್ಯವಸ್ಥೆ ಮಾಡ್ತಂದುಲ್ಲೆ ರಂಚನೆ ಸಿಟಾಡೆಲ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮೊಕಲೆ ಮಾತಿರಕ್ಲ ಸೊಲ್ಮೆ ಸಂದಾದೆ ಒಂಜಿ ಪಾತೆರ ಪನ್ನಡ ಅದನ್ನು ಕರಿನೆ ವರ್ಷದ ಪಂಡ ಪಿಲಿನಲಿಕ್ಕೆ ಸೂರತ ಏಕೆದ ಸೂರತ ಇನಾಮ್ ಗೆಂದಿನೆಟ್ಟು ಒಂಜಿ ಮೊಕುಲ್ಲ ಟೈಗರ್ ಕ್ಯಾಂಪ್ ಈ ಸಾರಿ ಕುಲ್ ಗೆಂದುವೇರ ಇಜ್ಜ ಪನ್ನ ತೀರ್ಮಾನ ತೀರ್ಪುಗಾರಕ್ಕೆ ಎಡ್ದುಂಬು ಗುರುವಣ್ಣ ಇರೆಗೆಂಚಾಡ್ ಲಾಸ್ಟ್ ಟೈಮ್ ವಿನ್ನರ್ಸ್ ಎಕ್ಸ್ಪೆಕ್ಟೇಷನ್ ಮಾತ್ರ ಅಂಚೆ ದಿವನಿದ್ದ ಅಂಚನೆ ಎಡ್ಡೆ ಆತನು ಭಾರಿ ಎಡ್ಡೆ ಆತನು ಹೈಲೈಟ್ಸ್ ಬಂದ್ಪುಂಡ ಎಗೇನ್ ವೇಷ ವಾಟ್ ಕಲರ್ಸ್ ಅವಾರ್ಡ್ ಪಿಲಿ ಒಂಜಿ ತೂನ ಒಂಜಿ ಗುಂಪುದ ಪಿಲಿ ತಿಲಕ ಉಂಡು ಕಾಸ್ಟ್ಯೂಮ್ ನಮ್ಮ ಫಿಲ್ಮ್ ಲ್ಯಾಂಗ್ವೇಜ್ ಬಂದು ಕಾಸ್ಟ್ಯೂಮ್ಸ್ ಬಂದರು ತೂಯರ ಕಣ್ಣು ತುಂಬುದು ಬರ್ಪುಂಡು ಅನ್ಪಿಲಕ ಭಾರಿ ಶೋ ಕೊರ್ಲು ರೋಜೊಂದುಲ್ಲಾರ ಕೋಆರ್ಡಿನೇಷನ್ ಸಿಂಕ್ರನೈಸೇಷನ್ ಅವಾರ್ಡ್ ಕೊರಿಯೋಗ್ರಫಿ ಬಂದ್ಪೇರು ಪಣ ಫಿಲ್ಮ್ ಲ್ಯಾಂಗ್ವೇಜ್ ಬೇತಪ್ಪುಂಡು ಎಡ್ಡೆ ಮಲ್ದಾರು ಲಾಸ್ಟ್ ಟೈಮ್ ಹಿಡ್ದಲ ಈ ಸರ್ತಿ ಎಡ್ಡೆ ಮಲ್ದಾರು ಬೊಕ್ಕ ಏನ್ಲೆಕ್ಕ ಪೇಜ್ ಅವರು ಪನ್ವೇರು ಮಸ್ತ್ ಬಂದದ ಪೆಟ್ಟಿಗೆ ಮಸ್ತ್ ಪ್ಯಾಟರ್ನ್ ಅಲ್ತಾರೆ ನಿಗಲು ಬೇತೆ ಬೇತೆ ಪೆಟ್ಟಿಗೆ ಬೇತೆ ಬೇತೆ ಟೈಪ್ ದ ನಲಿಕೆ ಐ ಥಿಂಕ್ 6 ಎಡ್ಡೆ ಪನ್ವೇರು ನಡೆದು ನಿಜಾದ ಬಂದ್ಪುಂಡ ಇನಿಕ್ ಪ್ರತಿಯೊರಿ ಬಂದಾಗ ಮುಕ್ಕಲ್ ಗೆಂದೇರ ಅಂತ ತೋರ್ಸೊಂದಿರ್ಬೋದು ಜಡ್ಜಸ್ ನಕ್ಲಿಗೆ ಎಂಚ ಪ್ರೈಸ್ ಕೊರ್ಪೇರು ಗೊತ್ತಿದ್ವಿ ಬಂಗದ ಬೇಲೆ ರಿಯಲಿ ವೆರಿ ಗುಡ್ ಬಾರಿ ಮುಡಿ ಹಾಕಿನ ಆತ ಸುಲಭೋಡ್ ಹಾಕಿಯರು ಹೆಂಗ್ ಇನಿ ಬತ್ತಿನೇಗ್ ಏನ್ ಲೆಕ್ಕ ಸಾರ್ಥಕ ಅಂಬೋದು ಸೊಲ್ಮಲ್ ಗುರುವಣ್ಣ ಬಲ್ಲಕನೆ ಮಕ್ಕಳ ಬಣ್ಣಗಾರಿಕೆ ಕೂಡ ವಿಶೇಷ ಮೇಕ್ ಆ ರೋಮದ ಲೆಕ್ಕ ಪತ್ತಾದು ಬೈದೇರು ಕೆಲವು ಕೂಟದ ಅವು ಬಂಗ ಎಂಚ ಪತ್ತವರೆಗೆ ಗೊತ್ತಿಜ್ಜಿ ಅವು ಇಂಚಪ್ಪ ಲಾಸ್ಟ್ ಟೈಮ್ ಮೊಕ್ಕಲನೆ ತೂತೀನಿ ಉಮೇಶ್ ಅಣ್ಣ ಮಲ್ಲಿನ ಓಕೆ ಮಸ್ತ್ ಕಿರ್ಮುಂಡು ಭಾರಿ ಬಂಗ ಉಂಡು ಅವಳ ಪೇಂಟ್ ಎಲ್ಲ ಸ್ಪ್ರೇ ಪೇಂಟ್ ಹಾಕೊಂಡು ಬಣ್ಣ ಉಮೇಶ್ ಬೋಲ ಬೊಕ್ಕ ಇದು ಒಂಜಿ ಒರಿಯಾಗ ಬಣ್ಣದ ಹಾಕ್ರೆ ಏತ ಟೈಮ್ ತಗೊಂಡು 3 ಗಂಟೆ ಬೋದು ಓಕೆ ಒಂಜಿ ಬಿಲಿ ಮಲ್ಪೋಡ 3 ಗಂಟೆ ಮುಂತದೆ ಮಲ್ಪ ಭಾರಿ ಬಂಗ ಎಂಕುಲು ಯಾನ್ ಪಾಡ್ರಿಸರು ಅದು ಇಂದು 30 ವರ್ಷ ನಮ್ಮ ಸಂಪ್ರದಾಯ ಇಂಚನೆ ಬುಲೆ ಪವನ್ದುಲ್ಲಾರು ಆಕ್ಚುಲಿ ನಿಖಿಲರ್ದ ಹತ್ರ ಸಂಪ್ರದಾಯ ಇನಿಕ್ ಉಂಡು ಪಿಲಿವೇಷ ನನ್ಲ ಜೀವಂತ ಉಂಡು ಮಸ್ತ್ ನಮ್ಮ ಇಟ್ಟು ಜನಪದ ಕಲೆ ಇನಿಕ್ ಇಜ್ಜಿ ಇನಿ ಆಯ್ಕೆ ನಿಖಿಲೆಗ್ ಎನ್ನ ಉಡಲಿಂದ ಸೊನ್ನಲು ಕೂಡ ವಿಶೇಷ ಪನ್ನೋಡೊಂದಣ್ಣ ಮೋನಿಗೆ ಥರ್ಮೋಕಲ್ಡ್ ಏನು ಮೋನದ ಒರು ಮಲ್ತಿದ್ದೇವೆ ಅವಳ ಒಂದು ವಿಶೇಷ ಬಹುಶ ಮಕ್ಕಳ ಎತ್ತ ನಮ್ಮ ಸಚಿವರೇನ ಯುಟಿ ಖಾದರ್ ದಾದ ಬಂದ್ಪೇರು ಅರೆಗೆಂಚಾಂಡ್ ಮಕ್ಕಳ ವೇಷ ನಲಿಕೆ ಕೆನ್ನ ಚಿತ್ರ ಕೊಡ್ತು ಈ ಬಾರಿ ಖುಷಿ ಅಂದೈತೆ ಪಿಲಿತ ಬಗ್ಗೆ ಬಹುಶಃ ಇನಿ ಎಲ್ಲರ ತೂದಿಪ್ಪನ ಇತ್ತ ಬೇತ ಬೇತ ಟೈಪ್ ಬೈದನು ಇನಿ ತೂನಾಗ ಬುಕ್ಕಲ್ಲ ಬಹುಶಃ ಇನಿ ವಾರ ಇತ್ತು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಪಿಲಿಪಾನ ನಮ್ಮ ಹಿರಿಯರ ಕಿರಣಗಳು ಸೇರಿಕೊಂಡು ಆಮೇಲೆ ಸಂಸ್ಥಾಪಕ ಒಂದು ಜಾನಪದ ಒಂಜಿ ನಮ್ಮ ಪ್ರತಿಭೆ ದಾದೊಂಡ ಇನ್ನು ಜೀವಂತವಾದ ಇಪ್ಪೆಲ್ಲ ಒಂಜಿ ಅವಕಾಶ ರಡ್ನೆ ಹಾಕ್ಲ ಪ್ರತಿಯೊಂದು ಹಾಕ್ಲ ಒಂದು ಸ್ಟೆಪ್ಲ ಬಹುಶಃ ನಮ್ಮ ಗುರುಕಿರಣಗಳು ಪಿಕ್ಚರ್ ಪೂರ ಎಂಚ ಪಿಕ್ಚರ್ ಆಕ್ಟಿಂಗ್ ಕರೆಕ್ಟ್ ಮಲ್ಪೇರ ಅಂಚ ಮುಕ್ಕಲ ಬಾರಿ ಇಂಪ್ರೂವ್ಮೆಂಟ್ ಟೆಕ್ನಿಕಲ್ ಬಹುಶಃ ಮುಕ್ಕಲ ಒಂದು ಕೋರಿಯೋಗ್ರಫಿ ಮಲ್ತೊಂದು ಇಪ್ಪಲ ಬಾರಿ ಒಂಜಿ ಖುಷಿ ಒಂದುಂಡು ಬಹುಶಃ ನಾನು ದುಂಬದ ದಿನಕ್ಕೆ ಯಾನಿದ ಕುಳ್ಳು ನೆನೊಂದಿತ್ತೆ ಇನ್ನು ಎಂಕ್ಲು ಪುರ ಮೂಲ ಕುಳ್ಳೊಂದು ತೊಗೊಂದಿಲ್ಲ ಇಂಚನೆ 4-5 ವರ್ಷ ಮಿತ್ತುಂಡ್ರೆ ಮಕ್ಕಳು ಪುರ ಸೇರಿ ಹಂತ ಅದು ಪೋಂಡ ದುಂಬದೊಂಜಿ ದಿನ ವಿದೇಶದ ಜನಗಳು ಬರ್ತದೆ ಮೂಲ ಪಿಲಿಗೋಪ್ತುವೇರ್ನೆ ಒಂದು ತುಂಬನಂಚಿನ ಅವಕಾಶ ಖಂಡಿತವಾದ ಬರ್ತದೆ ನಮ್ಮ ಪಿಲಿ ದಕ್ಷಿಣ ಕನ್ನಡ ನಮ್ಮ ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟದ
ಇದು ಮಲ್ಲೊಂಜಿ ಪುದರ ಪೋಪುನೊಂಜಿ ಅವಕಾಶ ಖಂಡಿತ ಉಂಡು ಐಕೊಂಜಿ ದೇವರು ಎತ್ತೋಡ್ಕೊಂಡು ಪೂರಕ್ಲೆಗಳ ನವರಾತ್ರಿದ ಶುಭಾಶಯ ಖಂಡಿತ ಕುಡಂಜಿ ಪಾತ್ರ ಬಂಡ ಎಕಡಿ ಪಿಲಿನಲಿಕೆ ತೂವರೆ ಬಹುಶಃ ವಿದೇಶದ ಕುಲ್ಲ ಬತ್ತಿತ್ತೇರು ಒಂತೆ ಬರ್ತು ತೂತೇರು ಎತ್ತ ಸಂತೋಷಣ್ಣ ಎರೆಗೆಂಚಾಣ್ ಪರಶವ ಸೃಷ್ಟಿದ ಈ ತುಳುನಾಡದ ತುಳು ಅಪ್ಪೆನ ಸಿರಿವಂತಿಕೆಯನ್ನು ತೂವಡುಂದಾಂಡ ನಮ್ಮ ಕಮಲ ಅಂಚನೆ ಧರ್ಮನೇಮಲು ಅಂಚನೆ ಈ ಪಿಲಿನಲಿಕೆ ಪಾರ್ದಾನ ನು ಮಾತ ಇತ್ತನ್ನ ಮಾತ್ರ ನಮ್ಮ ತುಳು ಅಪ್ಪೆನ ಸಿರಿವಂತಿಗಡ ತೂವಳಿಗೆ ಆ ನಿಟ್ಟಿಡು ಇನಿ ಈ ಪಿಲಿನಲಿಕೆದ ಗೊಬ್ಬುಲೇನು ಒಂಜಿ ನನಾತ್ ಪೊರ್ಲುಡು ಪರಿಚಯ ಮಲ್ಪರೆ ಪ್ರಯತ್ನ ಮಲ್ತೇನೆ ಅಂಚಿನ ನಮ್ಮ ಟಿವಿದ ಮಾತ ಜನಕ್ಲೆಗ್ಲ ಎನ್ನ ಉಡಾಲು ಜಿಂಜಿನ ಅಭಿನಂದನೆ ಪ್ರಥಮವಾದ ಸಲ್ಲಿಸೊಂದುಲ್ಲೆ ಅಂಚನೆ ಇನ್ನಿತ ಈ ಪಿಲಿನಲಿಕೆಯನ್ನು ತೂನಗ ಬಾರಿ ಒಂಜಿ ಮೋಕೆ ಆಪುಂಡು ಪಿಲಿಕ್ಕಲು ಬಚ್ಚದಿಜ್ಜ ಬಾರಿ ಪೊರ್ಲು ತುಳುಟೊಂಜಿ ಮನ್ಪೆರಿಗೆ ಪುಂಡಿ ಪೊರಗಡೆ ಎಲ್ಲ ಕೌಲ್ಲ ಅಂದು ಪುಡ್ಕೆನ ಅಂದು ಅಂಚ ಬಾರಿ ಪೊರ್ಲು ಬಾರಿ ಮೋಕೆ ಆಪುಂಡು ಈ ಪಿಲಿಕ್ಲೆನ್ ತೂನಗ ಒಂಜಿ ಪಿಲಿನ ವೆಲ್ಲ ಪತ್ತೊಂದು ಕೊನೆ ಇಂತೋಜುಂಡು ಆತೊಂಜಿ ಪೊರ್ಲುದ ಪಿಲಿನಲಿಕೆ ನೇನು ಒರಿಪವನವನ್ನು ನಮ್ಮ ತುಳುನಾಡದ ಮಾತ ತುಳಪ್ಪೆನ ಜೋಕುಲು ಈ ಒಂಜಿ ಪ್ರಯತ್ನಕ್ಕೂ ನಮ್ಮ ಕೈ ಸೇರಿಸಾವಡು ತುಳಪ್ಪೆನ ಅನುಗ್ರಹ ಇಪ್ಪಡಿ ಈ ತಂಡ ನನಾತ್ ಎಡ್ಡೆ ಯಶಸ್ಸಿದ ಪಿಲಿನಲಿಕೆಯನ್ನು ತೋಜಾಡಿ ಪಣದು ಎನ್ನ ಹಾರೈಕೆ ಸೊಲ್ಮೆಲ್ಲು ಸಂತೋಷಣ್ಣಗಿತ್ತೆ ತೀರ್ಪುಗಾರನೆಂಚಿ ಮುಗುಂಡಂಚಿನ ಪುರ್ತು ಚುರುಕಾದ ಪವಂಜದ ವೆಂಕಟೇಶ್ ಭಟ್ರು ಈ ತಂಡಲ ಸಾಂಪ್ರದಾಯಿಕವಾದ ಬಣ್ಣಗಾರಿಕೆಡು ತಾಸೇಡು ಪೌಲೋಡು ಕುಣಿತೋಡು ಜಂಡ ಬೀಜ ಒಂದು ಬರ್ಪನೆಟ್ಲ ಪ್ರತಿಯೊಂದೆಟ್ಲ ಅದ್ಭುತವಾದ ಭಾರಿ ಪ್ರದರ್ಶನ ಮಾಡಿದ್ರೆ ಭಾರಿ ಶೋಕ ಆತಂಡು ಅತಿ ಅದ್ಭುತವಾದ ಭಾರಿ ಶೋಕ ಆತಂಡು ಸೊಲ್ಮೆಲ್ಲು ಮಿಥುನ್ ರೈ ಓಂ ಶ್ರೀ ಮಂಜುನಾಥ ಪೋಯಿಸತ್ತಿದ ಇನಾಮದ ಒಂಜಿ ಹಕ್ಕದಾರರು ಟೈಗರ್ ಕ್ಯಾಂಪ್ ದಕ್ಕಲು ಸುರುತ್ತ ಇನಾಮದ ಬಣ್ಣಗಾರಿಕೆದ ವಿಚಾರ ಪಾತ್ರಜ್ಜಿ ಅಣ್ಣ ಎಂಕೆನ್ನ ಮನಸ್ಸಿಗೆ ತೋಜುದಿನಿ ಟೊಪ್ಪಿ ದುಂಬುದನೆ ಪುರಾತನದ ಇತ್ತು ದಿನ ಪೊರ್ಲು ತೋಜುದು ಅಂದು ಎನ್ನ ಮನಸ್ಸಿಗೆ ಬರೊಂದುಂಡು ಪಂಡ ಪಿಲಿತ ಮಂಡೆ ತುಲೆ ಕೆಬಿರ್ದು ತಿರ್ತು ಮಾತ್ರ ಒರಿಜಿನಲ್ ಪಿಲಿ ಪಂಡ ಬೆಂಗಾಲಿ ಟೈಗರ್ ಪಂಡ ಇಂಚೆನೆ ಉಪ್ಪು ಸರಿ ಅಣ್ಣ ನಮ್ಮ ರಾಜರ್ ನಮ್ಮ ಜಿಲ್ಲೆದ ನಮ್ಮ ಪುರಾತನದ ಕಲೆ ವೈಭವನ ಒರಿಪವನಂಚಿನ ಕೆಲಸ ಯಾಕೆ ಪುರಾತನದಟ್ಟು ಎಂಕ್ ತೋಚಿನ ಪ್ರಕಾರ ದುಂಬುದ ಮಂಡನೆ ಪೊರ್ಲು ಇತ್ತದೆಡ್ದಿಂದು ಅರ್ನತುಲೆ ಅರ್ನಲ ರಾಜರ್ನೆಲ್ಲ ತೂಯಂಡ ಅವು ಒರಿಜಿನಾಲಿಟಿ ಬೇರೆ ಪೊರ್ಲು ತೋಚುನ ಗೊಂಡೆ ಪುರ ಇತ್ತಿದ್ದು ಐತ ಪೊರ್ಲೆ ಬೇತ ಬೊಕ್ಕ ಮುಡಿ ಹಾಕಿದಿನ ಪುರ ಬಾರಿ ಪೊರ್ಲಾತಂಡು ಅಂಚನೆ ಪೌಲಾಗ ಕುಣಿತಲ ಬಾರಿ ಬರಲಾತಂಡು ಈ ಸತಿ ತೂಪುನಂಡ ಈ ಸತಿ ಒಂಚೂರು ಎನರ್ಜಿ ಕಮ್ಮಿ ಇತ್ತು ಎಂದು ಅಂಗೆ ತೋಜುಂಡು ಒಂಚೂರು ಮಟ್ಟಿಡು ಪೌಲ ಮುಡಿ ಹಾಕುನ ಕುಣಿತ ಪೂರ ಬಾರಿ ಬರಲಾತ ನನ್ನ ಎನರ್ಜಿ ಒಂಚೂರು ನನ್ನ ಒಂಚೂರು ಜೋಶ್ ಇತ್ತು ನಾ ವಿನ್ನರ್ ಆತ ವಿನ್ನರ್ ಎಕ್ಸ್ಪೆಕ್ಟೇಷನ್ ಎಪ್ಪಲ್ಲ ಜಾಸ್ತಿ ಅದು ಅಂಡ ನಿಚ್ಚ ಆಡ್ದು ಸೊಲ್ಮೆಲ್ಲು ಐತೆ ಪೇಜ್ ಅವರು ಎರೆಗೆಂಚಾಣ್ ಒಟ್ಟು ಬಾರಿ ಪೊರ್ಲಾತಂಡು ರೈಕುಲು ಪಂಡಿನ ಪಾತ್ರೆ ಅಕಡೆ ಹರಡ ಪಾತ್ರೆ ಉಂದುತ್ತಾನೆ ಬಣ್ಣ ಪುರ್ಲುಂಡು ಅಂಡ್ ಆ ಮೋನದ ದೇಕಿ ನಮ್ಮ ಸಾಂಪ್ರದಾಯಿಕವಾಯಿನ ಒರ್ತೊಂದು ನಮ್ಮ ಧರ್ಮ ಪಂಡು ಪೆಂಪಿನ್ಯಾನ್ ಸಾಂಪ್ರದಾಯಿಕವಾಯಿನ ದಾದ ಉಂಡ ಅವೇನು ನಮ್ಮ ಒರ್ತು ನೋಡು ಕೆಲವು ಸರಿ ದಾದ ಹಾಕೊಂಡು ಬಂಡ ಅವು ಕೈತಲ್ಗೂ ಸೋಗುತ್ತ ಹೋಗ್ಜುಡು ದೂರಗಾನಾಗ ಒಂಚೂರು ನಂಗೆ ದಾದನ ಅಂತ ವಿಭಿನ್ನತೆ ತೋಚುಡು ಆ ವಿಭಿನ್ನತೆ ಎಂಚ ಬತ್ತನ ಬಂಡ ಆಧುನಿಕತೆ ಮಾತ್ರ ಆ ದೃಷ್ಟಿಡು ಅವು ಒಂಚೂರು ಬದಲಾವಣೆ ಬೋರ್ಡ್ ఉంది ಸರ್ ಬೇಜಾರು ಮಲ್ಪೊಚ್ಚು ತಪ್ಪತ್ತವು ದೇಪಂಡ ಆರ್ಟಿಸ್ಟ್ ನಕಲ್ ಅಕಲನೆ ಹಂಚಿದ್ರೆ ಕಲ್ಪನೆ ಪೋಣ ಆ ಕಲ್ಪನೆ ಬೋಡದಕ್ಕಲು ಬೋಡ್ತಿನಾಥ ಇಂಟರ್ನೆಟ್ ನನೊಂಜ ಬೊಕ್ಕೊಂಜ ಚಿತ್ರಣ ತೂದು ಅಕಲು ಅಲ್ಪ ತಿರ್ತಿ ದಿಪ್ಪಿನ ಜಮೇರಾದು ಪಡು ಅತ್ತಂದ ಟೊಪ್ಪಿದ ಭಾಗ ಅವಡು ಮೋನದ ದೇಕಿ ಅವಡು ಖಂಡಿತ ಅಕಲು ಬದಲಾವಣೆ ಮಲ್ತಂಪೋಪೇರು ಆಂಡ ನಮಕ್ ನಂಗೆ ಮುಖ್ಯವಾದ ಬೋಡಾಯಿನಿ ನಮ್ಮ ಸಾಂಪ್ರದಾಯಿಕವನ್ನು ಹೊರ್ತು ನುಡಿಂದೆ ಬನ್ಪೇನೆ ಆ ದಿಟ್ಟಿಡು ಅತಂದು ತಾಸೆ ಬೊಕ್ಕ ಬ್ಯಾಂಡ್ ಪಂಡ್ರೆಜ್ಜಿ ಜಂಡೆ 5 ಜನ ಗೊಬ್ಬನ ಜಂಡೆ ಅವು ಸೂಪರ್ ರಾತ್ರಿ 5 ಜನ ಒಟ್ಟು ಗೊಬ್ಬನ ಜಂಡೆ ಏರ್ಲ ಗೊಬ್ಬುತ್ತಿದ್ದೇವೆ ಆತು ಸೋ ಗೊಬ್ಬುತ್ತಾರೆ ಅವು ಬಾರಿ ಪೊರ್ಲು ಒಟ್ಟು ಬಂದ್ಪುಂಡ ಇಡೀ ನಿಕಲ್ನ ಕೂಟದ ಎನರ್ಜಿ ಸೋಕುತ್ತೆ ಖಂಡಿತ ಮಾತಿರಗ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದಾದ ಇನಿತ ಈ ಪೊರ್ತುಡು ಪೊರ್ಲ ಗಂಟದ ಪಿಲಿನಲ್ಲಿ ಕೆನಲ್ತಿ ಜಿತ್ತಿನ ಟೈಗರ್ ಕ್ಯಾಂಪ್ ಇಡೀ ಕೋಟದ ಕಲೆಗೆ ಸೊಲ್ಮೆ ಸಂದ